ಹಾಯ್ ಹಲೋ ನಮಸ್ಕಾರ ಮಾಡ್ತೀರಿಗ್ಲ ಏನೈತೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದ್ರೆ ಈ ಬ್ಲಾಗ್ಡ್ ಮರಣಿ ಏನು ಅರ್ಧ ಬ್ಲೌಸ್ ರೆಡಿ ಏನು ಹಿಡ್ಕನಿಗ್ಲಿ ತೋರಿಸ್ಬೇಕು ಪಂಡಿತೈತಿ ಇದು ರೆಡಿ ಆಗ್ತದೆ ಪೂರ್ತಿ ಡಿಸೈನ್ ಪನಿತೆ ಪಾಡ್ತೇನೆ ತಿಲೇನು ಈ ಥರ ರೌಕೆಗೆ ಡಿಸೈನ್ ಮಾಡ್ತದೆ ತೋಜನ ಈ ಥರ ಮಂತದೆ ಪೂರ್ತಿ ಮಂತದೆ ಜೇನು ಅರ್ಧ ಭಾಗ ಮಂತದೆ ನನಗೆ ಕಾಲು ಭಾಗ ಮುಲ್ಪಾಡ್ದು ಇಂಚಿ ಮಂಪೊಡಿಯನ್ನು ಮಂತದ ಆಯ್ನ ಹಿಡಿದು ಬುಕ್ಕ ನಿಗ್ಲಿಗೆ ಎರ್ಕೊಡ್ದೆ ಏನಂಜಿ ಫೋಟೋ ದೈತದೆ ನನಗೆ ಪಾಡ್ಬೇಕು ಎರ್ಕೊಡ್ ತೋರಿಸ್ಬಲ್ವೆ ನಾನು ದ್ವೇ ಬೇಲಿಗೆ ಕುಳಿತೀನಿ ಸುಮಾರು ಟ್ರೈ ಮಂತೇನೆ ನೆಕ್ಕೆ ಅಂದ ಆಯ್ತಾ ನೂಲು ದೆತ್ತೊಂದು ಬೇನ್ ತೋರಿಸ್ಬೇವೇನು ತೋರಿಸ್ಬೇವಿ ಒಂಜಿ ಸೆಕೆಂಡ್ ಅಂತಲೇ ತೋರಿಸ್ಬೇವೆ ಈ ಥರ ಉಲ್ಲಂದೆ ತಂದೇನು ನೆನ್ನೆ ನಮ್ಮ ಈ ಥರ ಸೂಜಿಗೆ ಪಾಡು ನೋಡು ತೋರಿಸ್ಬೇನಿಗ್ಲಿಗೆ ಏನೋ ಆ ಥರ ನೆನ್ನೆ ಪಾಡಿ ಅಂದೆ ಈ ಥರ ಪಾಡ್ತೇನೆ ಸಿಂಪಲ್ ಅದು ನಮ್ಮ ಮಂತನಾಗ ನೆನ್ನೆ ಮಂತ ನೋಡಪ್ಪ ಸೋಕ್ ಇಪ್ಕೊಂಡು ಆಯ್ತು ಒಂಜಿ ವರ್ಕ್ ಮಂತಲೆಕ್ಕ ಇಪ್ಕೊಂಡು ತೆಂದು ಉಂಡತೆ ಸೂಜಿ ಉಂಡತೆ ನೆನ್ನೆ ಈ ಥರ ಪಿರ ಹೊಡೆದು ಈ ಥರ ಬರೋಡು ಇದು ಕಂಟಿನ್ಯೂ ಆಡತ್ತೆ ಯಾಕಂದ್ರೆ ಏನು ಮೂರು ಎಣ್ಣೆ ತುದೀಕ್ ಪಾಡೋನುಲೆ ಸಪ್ರೇಟ್ ಆಯ್ತು ತೋಜೇರ್ ಬಲ್ಲಿ ಐತೆ ಯಾಕೆ ಮೂರು ಪಾಡೋಂದುಳೆ ಸಪ್ರೇಟ್ ಆಯ್ತು ತೋಜೇರ್ ಬಲ್ಲಿಂದ ಈ ಫಸ್ಟ್ ನಮ್ಮ ಮುಂದೇನು ಪುಲ್ಲದಾತಿ ದೆ ಮೂರು ಪುಲ್ಲದಾತೆ ತೋಜುಂಡ ನೆನ್ನ ಹೊಡಾಯಿಗೆ ಈ ಥರ ಸೂಜಿನ ಪಾಡು ನೋಡು ಮೂಲಂಜ ನಾಟ್ ಪಾಡೋನ್ಲಿ ಇತ್ತೆಂದು ಬರ್ತದೆ ಈ ಭಾಗ ಬರ್ತದೆ ತಿರ್ತಿಗೆ ಬರ್ತದೆ ಈ ಭಾಗ ಬರ್ತದೆ ಮಿತ್ತಿಗೆ ಬರೋಡು ಹೈಡ್ದಾದು ಪಾಡ್ದು ನೆನ್ನೆ ನೋಡಾಯಿಗೆ ಇಂಚೆ ಪಾಡ್ದು ಇಂಚೆ ಹೋಯ್ತ ನೋಡು ನೆಕ್ಸ್ಟ್ ಈ ನೆನ್ನೆ ಒಳಗೆ ಇಂಚೆ ಪಾಡು ನೋಡು ಪಾಡೊಂದು ಸೂಜಿನ ತಿರ್ತಿಗೆ ತೆತ್ತ ಬರೋಡು ನೆನ್ನೆ ಇಂಚೆನೇ ಪಾಡೋ ನೋಡು ಈ ಒಂದು ಡಿಸೈನ್ ಏನು ಮೊಬೈಲ್ಡೇ ತುದು ಕಲ್ತನೇನು ತುಳಿ ಈ ಥರ ತುಳಿ ವಾಶ್ ಶೇಪಡ್ ಬರ್ತವೆ ಫುಲ್ ಟೈಟ್ ಅದು ಇಂಚು ಒಯ್ಪೇರ ಬಲ್ಲಿ ಪನೇ ತಿಂಚು ಹೋಯ್ತಾವ ನೋಡು ಈ ಥರನೇ ಏನು ಮಾಂತೆಯನ್ನು ಮುಗಿತು ಅನ್ಬೆ ತಿಳಿ ಇಂಚು ತೋಜುಂಡು ಸೊಪ್ಪು ತೋಜುಂಡ ಎಸ್ ಇನ್ನು ಮಧ್ಯೆಗೂ ಮೂಲೊಂಜಿ ರೋಸ್ ಬರ್ಕೊಂಡು ಮೂಲ ಏನ ಇಲ್ಲ ನಿಗ್ಲೆ ಪಾಡ್ದು ತೋರಿಸ್ಬಾವೆ ಇದು ಫಸ್ಟ್ ಏನೈತೆ ಪೂರ ಫಿನಿಶಿಂಗ್ ಮಂತನ್ ಬೇಡಿ ಮುಟ್ಟ ಏನು ವೀಡಿಯೋ ಫಾಸ್ಟ್ ಅದು ಮಂತದ್ದು ಇಡೋಂದೆ ದಾಯಂದು ಉದ್ದ ಮಂತನ ಜಾಸ್ತಿ ಪುರ್ತಾಪನತೆ ಅದಕ್ಕೋಸ್ಕರ ಫಾಸ್ಟ್ ಅದು ತೋರಿಸ್ಬಂದಳೆ ಅದು ಪೂರ ಫಿನಿಶಿಂಗ್ ಪೂರ ಆಯ್ನ ಹಿಡ್ದಕ್ಕೆ ಇರೋಕೆ ಅಂತದ್ದು ಹಿಂದೆ ಸೋಕಿತ್ತೇನೆ ನಂದು ಸೀರೆ ಇಡ್ಲ ಅಂದರೆ ಬೊಲ್ದುದ ನೂಲ್ಡೆ ಅಗ್ಲ ಸೀರೆ ಇಡ್ಲ ಪೂ ಪಾಡ್ದಿದ್ದೀರಿ ಅದಕ್ಕೆ ಎಲ್ಲ ರೌಕೆ ಪ್ಲೇನ್ ದಿಪ್ಪನ ಬೋಡ್ಚಿಂದು ಈ ಥರ ಒಂಜಿ ವರ್ಕ್ ಮಂತೊಂದುಳೇನೆ ಪೂರ ಪಾಡ್ದ ಹಿಡ್ಕೊಂಡು ಇಗ್ಲಿ ಏನು ತೋರಿಸ್ಬೇ ಇದು ಸೋಕ್ ಬತ್ತತೀನಿ ಗೊತ್ತಿ ಸೋಕು ಬತ್ತತಂಡೆ ಮನೆ ಇಪ್ಪನಾಗ ನಮ್ಮ ಈ ಥರ ಒಂಜಿ ಕೈ ಕೆಲಸ ಇಡೋಂಡ ನಮಗೆ ಇಲ್ಲಲ್ಲೇ ಇಪ್ಪನಾಗ ಟೈಮ್ ಪಾಸ್ ಆಯ್ನವಲ್ಲ ಗೊತ್ತಾಗುಜಿ ನಮ್ಮ ಒಂಜಿ ಬೇಲೆ ಕಲ್ತಲೆಕ್ಕನ್ಲೆ ಹಾಕೊಂಡು ಆಡ್ತದೆ ಏನೋ ಇಲ್ಲ ಫ್ರೀ ಆದಿಪ್ಪನ ಟೈಮ್ ಹಿಡ್ಪುರ ಈ ಥರ ಒಂಜಿ ಪೊರ್ಲನ ಕೆಲಸ ಕಲ್ತೊಂಪೆ ಮತ್ತೇನು ಈ ವರ್ಕ್ ಮಂತದೈತೆ ಅದಕ್ಕೆ ಮಧ್ಯೆ ಒಂಜಿ ರೋಸ್ ದಲಕನೆ ಪಾಡೋಂದುಳೆ ಮತ್ತೇನು ತುಲೆ ಈ ಥರ ನಿಗ್ಲಿ ತೋರಿಸ್ಬಂದುಳೆ ನೆನ್ನೆ ನಮ್ಮ ಒಂಜಿ 4 ಸುತ್ತದತ್ತು ಸುತ್ತೋ ನೋಡು ಸೂಜಿಗೆ ತುಲೆ ಈ ಥರ 2 3 4 ಸತಿ ಈ ಥರ ಸುತ್ತೋ ನೋಡು ಸುತ್ತೊಂದು ಮೆಲ್ಲೆ ನಮ್ಮ ಸೂಜಿನ ಮಿತ್ತಿಗೆ ಹೋಯ್ತೋ ನೋಡು ಸೂಜಿನ ಒಯ್ಪನಾಗ ಒಂದು ಚೂರು ತಿರ್ಗಾದು ನಮ್ಮ ಹೋಯ್ತೋ ನೋಡು
ಆಗ ನಮಗೆ ಈಸಿ ಆಗ್ತದೆ ಆ ಥರ ಮಾಡ್ತೀವಿ ಆಮೇಲೆ ಪಿರಾವು ರೊಕ್ಕದ ಪಿರಾವು ಭಾಗಕ್ಕೆ ಸೂಜಿನ ಹೋಯ್ತು ಒಂದೊಳ್ಳೆ ವೇಲೆಗೆ ನಾನು ಪ್ರತಿ ಒಂಜಿ ಫೋನ್ಲು ಒಂದೇ ಥರ ಪಾಡೋನ್ಪೆ ಫಾಸ್ಟ್ ಅದು ತೋರಿಸ್ಕೊಂಡುಳ್ಳೇನೆ ದೂರೊಡ್ದು ತುಣಗಿ ಸೋಕ್ ತೋಜುಂಡು ಗೊತ್ತೆ ಈ ಒಂಜಿ ಡಿಸೈನ್ ಇಂಜೆ ಸೋಕ್ ತೋಜು ಒಂದಿತ್ತಂಡ್ರಿ ತುಲಿಂದ ಪೂರ್ತಿ ರೆಡಿ ಆಗ್ತಂಡ್ರಿ ಎರ್ಕೊಡ್ದು ತೋರಿಸ್ಬೋದು ಅನ್ಸತಿ ತುಲೆ ಈ ಥರ ಹೆಣ್ಣು ರೆಡಿ ಮಾಡ್ತದೆ ರೊಕ್ಕಿನ ಎರ್ಕೊಡ್ ತೋರಿಸ್ಬೋಡ ತೋಜೊಂದುಂಡತಿ ವಿತ್ ರೆಡಿ ಆಂಡ್ರಿ ರೊಕ್ಕೆ ಪೂರ ಪೊರ್ಲುದಾಂಡು ರೊಕ್ಕೆ ಪೊರ್ಲುದು ಐನ ಹಂಚಿಗೆ ದೀಡೊಂಡೆ ಇತ್ತೆ ಏನ್ಮೂಲು ಕಿಚನ್ ಒಂಜಿ ಚಿಕನ್ ರೆಸಿಪಿ ಮನ್ಪುಗಂದು ಮಂತೊಂದುಲ್ಲೆ ಪನೀತ್ ಶೂಟ್ ಮನ್ಪೆಯನ್ನ ಪೂರ್ತಿ ಮನ್ಪುಜಿ ಎನ್ನ ರೆಸಿಪಿ ಚಾನಲ್ ಉಂಡತೆ ಕನ್ನಡ ಚಾನಲ್ ಐಟಿ ಅನ್ಪಾಡ್ದಿಪ್ಪೆ ತೂಲೆನಿಗ್ಲು ನಾನು ದ್ವೇ ಚಾನಲ್ ಪಾಡ್ಪೇನ ಸಬಿ ಬ್ಲಾಗ್ ಉಂಡತೆ ಐಟಿ ಅನ್ ಪಾಡ್ಪೆ ತೂಲೆನಿಗ್ಲು ಪಗ ಇತ್ತೇನು ರೆಸಿಪಿ ಮಂತದ್ದು ಎರಡು ಬುಕ್ಕನಿಗ್ಲಿಗೇನು ತೆಗ್ಬೆ ಏನು ರೆಸಿಪಿ ಮಂತೊಂದುಲ್ಲೆ ತೋರಿಸ್ಬೋಬೇನಿಗ್ಲಿಗೆ ನನ್ನ ರೆಸಿಪಿ ಚೆನ್ನಾಗಿ ನಾನು ಮುಳ್ಳು ಮಂದಿ ಬಿರಿಯಾನಿಗೆ ರೆಡಿ ಮಾಡ್ತೊಂದುಲ್ಲೆ ಇಲ್ಲಡೆ ಗೆಸ್ಟ್ ಬರ್ತಾರೆ ಅಂತಂದಿರ ಅಂಚ ಒಂಜಿ ಮಂದಿ ಬಿರಿಯಾನಿ ಮನ್ಪುಗಂದು ರೆಡಿ ಮಾಡ್ತೊಂದುಲ್ಲೆ ಚಿಕನ್ ಪೂರ ಕೊಂತದ್ದು ಇಡ್ತೀರಿ ಬಿರಿಯಾನಿ ಸೋಕ್ ಹಾಕೊಂಡು ಅಂಥದ್ದು ಒಂದು ಸತಿ ಟ್ರೈ ಮನ್ಪುಗ ಏಪಲ್ಲ ಮಾಮೂಲಿ ಬಿರಿಯಾನಿ ಮಂತಲೆಪ್ಪನೇ ಮಾಡ್ಕೊಂಡ್ರೆ ನಾನು ಸ್ಪೆಷಲ್ ಅದು ಮನ್ಪುಗ ಅಂದು ಮಂತೊಂದುಲ್ಲೆ ಮತ್ತು ನಾನಾಗಲೇ ಮತ್ತು ಲೇಟ್ ಹಾಕ್ಬಿಗೆ ಜಾಜಿ 7 ಗಂಟೆನ ಬರುವೀರು ಅತ್ತಿಗೆ ಅಡುಗೆ ರೆಡಿ ಹೊಡುತ್ತೆ ಏನೋ ಬೇಕಿ ಅಡುಗೆನ ಪೂರ ಮುಗೀತದೆ ಏನೋ ವೀಡಿಯೋಸ್ನ ಏನು ಪಾಡ್ದಿಪ್ಪೆ ನಮ್ಮ ಅಪ್ಪನ ಪೂರ ಪಾಡ್ರಿ ಅಪ್ಪಜಿ ಪನ್ನಿತ್ತು ಪಾಡ್ದಿಪ್ಪೆ ಬೇಕೇನೆ ಬೇಲೇನು ಮುಗಿತ್ತು ಅನ್ಬೆ ಏನೈತೆ ಮೀದು ಪೂರ ಬತ್ತೆ ಮೀದು ಬತ್ತದ ಏನು ಹಿಡ್ದಕ್ಕೆ ಆಯ್ತು ಒಣಸ್ ಮನ್ಪುಗ ಅಂದು ಎಂಕೆಲೆ ಒಂಜಿ ಬರ್ತ್ಡೇಗೆ ಪೋಯಿರಂಡು ನನ್ನ ಅತ್ತಿಗೆ ನಮ್ಮ ಮಗನ ತೋರಿಸ್ಬೇನಿಕ್ಲಿಗೆ ಅಲ್ಲಲ್ಲ ಪನಿತ್ತು ಪಾಡ್ದಿಪ್ಪೆ ಬೇಕು ಒಣಸ್ ಮಂತದ್ದು 9 ಗಂಟೆ ಎಂಕೆಲಡೆ ಪೋಯಿಂದುಳ್ಳ ಇಲ್ಲಿ ಬಿನ್ನೆ ಬತ್ತಿತ್ತೆ ಅಂದ್ಕೊಂಡೈತಿ ಏನಾಗ್ಲಿಕ್ಕೆ ರೆಸಿಪಿ ಮಂತ್ಕೊಂಡು ಮೊಸರು ಬಜ್ಜಿ ಮಂತಿತ್ತ ಹಾಗೆ ಒಣಸ್ ಮಂತ್ ಪೋಯಿರು ಎಂಕ ಅಪ್ಪಗನೇ ವೀಡಿಯೋ ಮನ್ಪೇರ ಆಯ್ತಿ ಚಿಕನ್ ಒಂದು ರೆಸಿಪಿ ಮಂತಿದ್ದೈತೆ ಅವು ಬರ್ತದೆ ಮಂದಿ ಬಿರಿಯಾನಿಗಿತ್ತು ಚಟ್ನಿ ಅಂತ ಹೇಳೋದಕ್ಕೆ ಸ್ವೀಟ್ ಮಂತದೆ ಪಾಯಸ ಮಂತಿದ್ದೆ ನೆಕ್ಸ್ಟ್ ಬರ್ತದೆ ಬಿರಿಯಾನಿ ಮಂದಿ ಬಿರಿಯಾನಿ ಮಂತಿದ್ದೆ ಏನೋ ಬೆಚ್ಚಿ ತಿಂದ್ರೆ ಇಟ್ಟೈತೆ ಇದನ್ನು ಬೆಟ್ಟೆ ಹಾಕ್ಬಜ್ಜಿ ಹಿಡ್ದದು ಈ ಥರ ಮುಚ್ಚಿದ್ದಿರ್ದೇನೆ ಮತ್ತು ಎಂಕೆಲ್ಲ ಒಣಸ್ಪುರ ಮಂತದ್ದು ಎಂಕೆಲ್ಲ ಹತ್ತಿಗೆ ನಿಲ್ಲಡೆ ಪೋಪ ಎಂಕೆಲ್ಲ ಒಣಸ್ಪುರ ಮಂತೊಂದು ಎಂಕೆಲ್ಲ ಅಡೆ ನಡ್ತೊಂದು ಪೋಣಟಿಗೆ ಲೇಟ್ ಆಂಡು 9 ಗಂಟೆ ಆಯ್ತಿತ್ತೇನೆ ಎಂಕೆಲ್ಲ ಪೋದಿತ್ತನಾಗ ಎಂಕೆಲ್ಲ ಗಿಟ್ಟನೈತೆ ಹಿಡ್ದದು ಪರವಾಗಿ ನಡ್ತೊಂದೇ ಪೋರ್ಲಿ ಮತ್ತು ಎಂಕೆಲ್ಲ ಭತ್ತ ಅರ್ನ ಹತ್ತಿಗೆ ನಿಲ್ಲಡೆ ಅತ್ತಿಗೆ ನಮ್ಮ ಮಗನ ಬರ್ತ್ಡೇನಿ ಎಂಕೆಲ್ಲ ಪೋಣಗನೇ ಕೇಕ್ ತಂಪೋದಿತ್ತು ಐಸ್ ಕ್ರೀಮ್ ಕೇಕ್ ಇಂಕ ಅತ್ತಿಗೆ ನಗ್ಲತ್ತದ ಇಂಕ್ಲಿಗೆ ಸ್ವೀಟ್ ಪೂರ ಕೊಂತದ್ದು ಹಿಡ್ದಿತ್ತೀರಿ ಕಾಂತಿ ಸ್ವೀಟ್ ಕೊಂತಿತ್ತೀರಿ ಇಟ್ಟು ರಸಮಲಾಯಿ ಇದೆ ತಗೋತಿತ್ತೀರಿ ಆ ಸ್ವೀಟೆಲ್ಲ ಸೋಕಿತ್ತಂಡು ಮತ್ತು ಕೇಕ್ ಕಟ್ಟಿಂಗ್ ಪೂರ ಮೂಲ ಒಂದೊಂದು ತುಲಿ ಇಂಕ್ಲಿಗೆ ವರ್ಷ ಒಣಸ್ ಪಾರ್ಟಿ ಜೋರಾದ ಮನ್ಪೀರಿ ಈ ವರ್ಷ ಯಾರಿಗೆ ಹುಷಾರಿಜ್ಜಾಂಡು ಅದು ಸಿಂಪಲ್ ಅದು ಬರ್ತ್ಡೇನು ಮುಗಿತು ತೊಗೊಂಡೆಂಕಲ್ಲ ಇಂಕೆಲ್ಲ ಮಾತ ಫ್ಯಾಮಿಲಿದಾಗ ಮಾತ ಪೋದಿದ್ದ ಕೇಕ್ ಪೂರ ಕಟ್ಟಿಂಗ್ ಆಂಡು ಏನು ಹಿಡ್ದಕ್ಕೆ ಮಾತೆಲ್ಲ ಫೋಟೋ ಪೂರ ತೆತ್ತೊಂಡು ಅಂಚನೆ ಒಂದು ನೆನಪಿಗೋಸ್ಕರ ಇಟ್ಕೊಂಡತ್ತೆ ಇದಕ್ಕೋಸ್ಕರ ಪೂರ ತೆತ್ತೊಂಡ ಅರ್ರ ಮಗಕ್ಕಲ ಹುಷಾರಿಜ್ಜಿ ಅಡ್ದದು ಎಂಕಲ್ಲ ಜಾಸ್ತಿ ಪೂರ ತಲ್ಕೊಂಡಿರೋ ಪೋತಿದ್ದೆ ಪನಿ ಪೂರ ತಗೊಳ್ಳೋದು ಸ್ವೀಟ್ ಪೂರ ತಿಂದಿದ್ದು ಎಂಕಲ್ಲ ಭತ್ತ ತುಲೇನು ಸ್ವೀಟ್ ನಿಗಲಿ ತೋರಿಸ್ಬೋಂದುಲೆ ಇದು ಸೋಕಿಡ್ತೀನಿ ಗೊತ್ತೇ ಈ ಸ್ವೀಟ್ ಇದು ಹಿಂದೆ ಸೋಕಿತ್ತೇನೆ ರಸಮಲಾಯಿ ಏನು ಈ ವಿಡಿಯೋ ದಿಪ್ಪನಿಗೆ ಏರಿಗಳ ಫ್ಯಾಮಿಲಿ ತೆಗಲಿ ಗೊತ್ತಿಸಿ ಏನು ಪಕ್ಕಡೆ ಮಾಮೂಲಿ ವೀಡಿಯೋ ಮನ್ಪತ್ತೆ ನಮ್ಮ ಮಂತದ್ದು ದೀಡು ಅನ್ಪತ್ತೆ ಆ ಥರ ನಗಲಿಗೆ ಏನು ಮಂತದಿರಿ ಈ ಥರ ವೀಡಿಯೋ ಪಾಡ್ಬಂದಾಗಲಿಗೆಲ್ಲ ಗೊತ್ತಿಜ್ಜಿ ಏನು ಏರಿಗಳ ಪಂಟದಿಜ್ಜಂಡು
ಅಂಚೆ ಈ ವಿಡಿಯೋನೊಂದು ಶೂಟ್ ಮಾಡ್ತದೆ ನಾನು ಬೇತ ಬತ್ತೆ ತೂಯರ ತೆಂಕ್ಲೇನೆ ಇನ್ನಿತ್ತ ಬ್ಲಾಗ್ ಇಂಚ ಇತ್ತಿನದು ನೀರು ಪಂಡ್ಲಿ ಇನ್ನಿತ್ತ ದಿನ ಇಂಕಲ ಇಂಚ ಕರಿತ ಅದனால் ನಾನು ನೆಕ್ಸ್ಟ್ ಹೊಸ ವಿಡಿಯೋದೊಟ್ಟಿಗೆ ಬರ್ಪೆ ಅತ್ತೆಟಿಗೆ ಮಾತಾಡಿಲ್ಲ ಬಾಯ್.